ಒಂಜಿ ಜೀವ ಪೋನಗ ಆ ಪೊನ್ನು ನರಳು ನರಳು ನರಳುದು ಕಣ್ಣೀರು ಪಡ್ನಂಚಿನ ಆ ಶಾಪ ಲಾವಣ್ಯ ಪನ್ಪನ ಪೊನ್ನನು ಲವ್ ಮಲ್ಪಲ ಪಂಟ್ ಟಾರ್ಚರ್ ಕೊರೊಂದಿತ್ತೆ ಸುಮಾರು ನಾನು ಪಾಪ ಬೊಬ್ಬೆ ಪಾಡ್ನಗಡ ಕತ್ತಿಟ್ಟು ಕೆರ್ಪಣ ವಿಡಿಯೋ ತುನಗ ನಿಜ ಬೇಜಾರಾಗ್ತುಂಡು. ಸಮಟೈಮ್ಸ್ ಅನಿಸುಂಡು ಈ ಬೆಂಗಳೂರು ಏತು ಸೇಫ್ ಅದ. ಸಮಸ್ತ ನೀರಾಯ ನೆಸ್ಟ್ ವೀಕ್ಷಕರಿಗೆ ಸೋಲ್ಮೇಲು ಯಾನ ಶ್ರುತಿ ನೀರಾಯ ಯಾನ ಇನಿ ದಾಯಕ ಈ ಒಂಜಿ ವಿಡಿಯೋವನ್ನು ಮಲ್ತೊಂದುಲ್ಲೆ ಪಂಟ ಅವಲ ನಮ್ಮ ಅಪ್ಪೆ ಭಾಷೆ ತುಳುಟ್ಟೆ ಯಾನ ವಿಡಿಯೋ ಮಲ್ತೊಂದುಲ್ಲೆ ಯಾನ್ ಊರ್ದಾಲಾತ್ ಈ ಒಂಜಿ ವಿಷಯದ ಬಗ್ಗೆ ಪಾತೆರ್ಕೋ ಪಂಟೆಂಗ್ ಅನಿಸುಂಡು. ಸೊ ಐಕ್ ಬೊಡತ್ತು ವಿಡಿಯೋ ಮಲ್ತೊಂದುಲ್ಲೆ ಯಾನ್ ಇತ್ತನೆಂಟ ಓಗ್ಲ ತುಳುಟ್ಟು ಯಾನ್ ಪಾತೆರ್ಚಿಚ್ಚಿ ಒಂದು ಫಸ್ಟ್ ಟೈಮ್ ಯಾನ್ ತುಳುಟ್ಟು ಪಾತೆರ್ನ. ಸೊ ಕೆಲವೊಂಜಿ ತುಳು ವರ್ಡ್ಸ್ ಕೆಲವೊಂಜಿ ತುಳು ಪದಗಳು ಮಿಸ್ಟೇಕ್ ಅಂಟ ಬಂಜಿ ಪಾಡೋನ್ನೆ. ಓಕೆ, ದಾದ ಪಂಡ ಮುಖ್ಯమైన ವಿಚಾರ ಬರ್ಪೆ ಯಾನ್ ದಾಯಿಗೆ ಈ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ ಪಂಡ ಯಾನ್ ತುಳು ತಾಳತ್ತು ಯಾನ್ ಮಂಗಳೂರು ತಾಳತ್ತು ಯಾನ್ ಕರಾವಳಿ ತಾಳತ್ತು ಯಾನ್ ತುಳು ಅಪ್ಪಿನ ಮಗಳತ್ತು ಎಂಕ್ ಈ ಒಂಜಿ ವಿಷಯದ ಬಗ್ಗೆ ಎನ್ನ ಯೂಟ್ಯೂಬ್ ಚಾನಲ್ ನೀರಾಯ ನೆಸ್ಟಿಟ್ ಪಾತಿರ್ಕೊಂಬಂತ ಅನಿಸಿಂಡು. ಸೊ ಐಕ್ ಬೋಡತ್ತು ಈ ಒಂಜಿ ಇಲ್ಲಿಯ ವಿಡಿಯೋ ಮಲ್ಪುನ ಇಡೀ ಕರ್ನಾಟಕನೇ ಇಡೀ ಕರಾವಳಿ ಕರ್ನಾಟಕ ಇಡೀ ಕಡೆ ಸುಮಾರು ಜನತ ಮನಸ್ಸಿಗೆ ಬೇಜಾರಾಗಿನಂಚಿನ ಒಂಜಿ ಕ್ರೈಮ್ ಇತ್ತೆ ನಮ್ಮ ಕರಾವಳಿಟ ಆತಂಡು ಮಾತ್ರೆಗಳ ಪೋಡಿ ಆತನು ಈ ಒಂಜಿ ಮರ್ಡರ್ ತೂನಗ ಒಂಜಿ ಲಾವಣ್ಯ ಪನ್ಪನ ಒಂಜಿ ಬಾಲೆನ್ ಬಂಟ್ವಾಲೆಟ್ ಬಸ್ ಸ್ಟ್ಯಾಂಡ್ ಕತ್ತಿಟ್ಟು ಕೊಚ್ಚಿದು ಒರಿ ಪಾಪಿ ಕೆರ್ತು ಹೋತಿ ಈ ಒಂಜಿ ವಿಷಯದ ಬಗ್ಗೆ ಪಾತಿರ್ಕೊಂಬಂದಿ ಅನ್ಬತ್ತೆ. ಸೊ ಮಾತ್ರೆಗಳ ಬೇಜಾರಾತುಂಡು ಈ ಒಂಜಿ ಇನ್ಸಿಡೆಂಟ್ ದೆತ್ತ ಬಗ್ಗೆ ಪಾತ್ರ ಸುಮಾರು ಉಂಡು. ಏತೋ ಇನ್ಸಿಡೆಂಟ್ಲಾತನು ಕರಾವಳಿಟ್ ದೆತ್ತ ಬಗ್ಗೆ ದಾಯ ಪಾತ್ರ ಜರದು ಪನ್ವಾರು ಕೆಲವರು. ಬಟ್ ಪೊನ್ನನ ಫ್ಯಾಮಿಲಿಗೆ ಏನಂಚಿನ ಬೇಜಾರ ಪೊನ್ನನ ಒಂಜಿ ಜೀವ ಪೋನಗ ಆ ಪೊನ್ನು ನರಳು ನರಳು ನರಳುದು ಕಣ್ಣೀರು ಪಡ್ನಂಚಿನ ಆ ಶಾಪ ಆರೋಪಿಲೆಗ್ ಆರೋಪಿಲೆಗ್ ಆ ಒಂಜಿ ಶಾಪ ತಟ್ಟುಡು ಅಂತ ಎನ್ನಲ ಉದ್ದೇಶ. ದಯಪಂಡ ಇತ್ತೆಂಚಾತನು ಗೊತ್ತಾ ಪ್ರೀತಿ ಪನ್ಪುಣ ನಮ್ಮ ಕರಾವಳಿಟ ಮಾತ್ರ ಇತ್ತು ಬೇತೆ ಬೇತೆ ಕಡೆ ಇತ್ತ ಲವ್ ಪನ್ಪುಣ ಎಂಚಾತನ ಮಂಡ ಆಲೆ ಎಂಕ್ ದಿಕ್ಕುಜಲು. ಸೊ ಆಲೆ ಬುಕ್ಕರೆಲ್ಲ ಮದಿಮಾಯರ ಬಲ್ಲಿ ಒಂಜಿ ಅಂಚಿನ ಒಂಜಿ ಸೆಲ್ಫಿಶ್ ಆನಲುಳ್ಳ. ಓಕೆ, ಸುಮಾರು ಜನ ಇಪ್ಪೇರು ನಿಗ್ಲ ಸುತ್ತಮುತ್ತಲ ಇಪ್ಪೇರು ಅಂಚಿನಗ್ಲು. ಓಕೆ, ಅಂಚಿನಾಗ್ಲಿ ಇಪ್ಪೇರು ಪ್ರತಿ ಕಡೆಟ್ಲು ಉಳ್ಳೇರು ಅಂಚಿನಾಗ್ಲಿ ಕೆಲವರು ದಾಯ್ತಲ್ಪೇರು ಗೊತ್ತಾ ಒಂದು ಪೀಕ್ಗೆ ಪೊನ್ನಾಗ ಪೊಣ್ಣು ದಾಯ್ತಲ್ಪೇರು ಅಗ್ಲೆಲ್ಲ ಪಂಡ್ರಗ ಆಪುಜಿ ಅಗ್ಲೇ ಎರಟ ಪಂಡು ಅಪ್ಪ ಅಮ್ಮಟ ಪಂಟ ಮರ್ಯಾದೆ ಹೋಗ್ಬಿಡು ಸುತ್ತಮುತ್ತದಗ್ಲಿಟ ಪಂಟ ಮರ್ಯಾದೆ ಹೋಗ್ಬಿಡು ಏರೋ ಒಂಜಿ ಫ್ರೆಂಡ್ ಇತ್ತನ ಅಗ್ಲಿಟ ಪಂಟ ಪಂಡೊನ್ವೇರು ಬುಕ್ಕೇರೆಟ ಪಂಡೊನ್ವೇರು ಅತ್ತೆ. ಸೊ ನಿಗಲ್ ಇಂಚಿನ ಇನ್ಸಿಡೆಂಟ್ಗಳು ತುಂಬ ಸುಮಾರು ತೂತುವರು ಆಲ್ರೆಡಿ. ಬಟ್ ಒಂದುಲ ಅಂಚಿನವೇ ಒಂಜಿ ಕೇಸ್ ಲಾವಣ್ಯ ಪನ್ಪನ ಪೊನ್ನನು ಲವ್ ಮಲ್ಪಲ ಪಂಟ್ ಟಾರ್ಚರ್ ಕೊರೊಂದಿತ್ತೆ ಸುಮಾರು ವರ್ಷದಿಂಚ ಆ ಒಂದಿತ್ತು ಪಾಪ ಅಲ್ಲಿ ಏರೆಗ್ಲ ಪನ್ನೊಂದು ಪೈಲು ಅವ್ರ ಆತನಿಗೆ ಇನ್ಸಿಡೆಂಟ್. ಬಟ್ ಸಾರ್ಟ್ ಔಟ್ ಆ ಮಲ್ತದ್ದು ಫುಲ್ ಸಾಲ್ವ್ ಆತನು ಪ್ರಾಬ್ಲಮ್. ಬಟ್ ಆಂಡಲ ವಾಪಸ್ಸಲ್ಲ ಪಿರಾವು ಬೂರಿಯೇ ಪಂಡಗ ಒಂದು ಒಂಚೂರು ಗಂಭೀರವಾದ ವಿಷಯನೇ ಹಾಕೊಂಡು. ಸೊ ಇತ್ತೆ ಅಂಚಾದ್ರೆ ಕೊಲೆ ಮಲ್ತದ್ದು ಆಯನ ಕೈಯಾನ ಆಯಟ ಇತ್ತನ ಕತ್ತಿಟ್ಟು ಆ ಪೊನ್ನನು ಪಾಪ ಬೊಬ್ಬೆ ಪಾಡ್ನಗಡ ಕತ್ತಿಟ್ಟು ಕೆರ್ಪಣ ವಿಡಿಯೋ ತುನಗ ನಿಜ ಬೇಜಾರಾಗ್ತುಂಡು. ಒಂಜಿ ಪೊನ್ನಾತು ಎಂಕ ಆ ವಿಡಿಯೋ ಅಂತೂ ನಿಜ ಎಂಕೊಂಥರ ತಲೆಗೆ ನಿದ್ರೆ ಬತ್ತಿಜ್ ಪಂಡ ಆತೊಂಚಿ ಮನ್ಸಿಗೆ ನಾಟಿದಿತ್ತನೆ ಬೇಜಾರಾವನು ನಿಂಗೆ ಇಂಚಿನರ ಉಂಡ ಈ ಥರ ದಾಯಿಗೆ ಈ ಥರದ ಇನ್ಸಿಡೆಂಟ್ ಆವೊಂದಿಲ್ಲ. ಇತ್ತೀಚೆಗೆ ಜಾಸ್ತಿ ನಮ್ಮ ಕರಾವಳಿ ಭಾಗಟಂತೂ ಫಸ್ಟ್ ಅತ್ತು ಸುಮಾರು ಆತಂದು ಇಂಚಿನ ಕೇಸ್. ನಮ್ಮ ಕ್ಲಪ್ಪೊನ್ನುಲೇನು ಈ ರೀತಿ ಆತು ಒಂಜಿ ಬರ್ಬರವಾತು ಕೊಲೆ ಮಲ್ಪೆರ ಪಂಡ ಓಡೆ ಮುಟ್ಟ ಪೋತುಂಡು ನಮ್ಮ ಕರಾವಳಿ ಓಡೆ ಮುಟ್ಟ ಪೋತುಂಡು ನಮ್ಮ ಕುಡ್ಲವಂತೂ ನಿಜ ಒಂಜಿ ಪ್ರಶ್ನೆ ಬರ್ಪುಡು. ಒಂಜಿ ಏನೊಂಜಿ ಗ್ರೂಪ್ ಇಡ್ತೀವಿ ಯಾವ ಹೆಂಚ ಡಿಸ್ಕಸ್ ಆಗೋದನ್ನು ಗೊತ್ತಾ ಈ ವಿಷಯ ಕೊಲೆ ಆತಂಡು ಅಲ್ಲ ಪಾಪ ಅಲ್ಲ ಫ್ಯಾಮಿಲಿ ರೀತಿಯ ಸಿಚುವೇಶನ್ಗಳೇರ ಏರೇ ಗೊತ್ತಿಜ್ಜಿ. ಓಕೆ, ಅಲ್ಲ ಡೈಲಿ ಲೈಫ್ ಅಲ್ಲೊಟ್ಟಿಗೆ ರಿಪೇರ್ ಆಗಲಿ ಪೂರ ಸಿಚುವೇಶನ್ ಹೆಂಚುಂಡು ಗೊತ್ತಿಜ್ಜತೆ ಒಂದು ಗ್ರೂಪ್ ಹೆಂಚ ಒಂದನ್ನು ಪಂಡ ಪೂರ ರಾಜಕೀಯದ ಬಗ್ಗೆ ಅಂಚಿನ ರಾಜಕೀಯ ಕಡೆ ಟರ್ನ್ ಆವೊಂದುಂಡು ವಿಷಯ. ಅಕ್ಲು ಬತ್ತಿಜರು ಮುಕ್ಲು ಬತ್ತಿಜರು ಆಲ್ ಬತ್ತಿಜರು ಮುಂಬಲ್ ಬತ್ತಿಜರು ಇತ್ತಾಗ್ಲು ಪೂರ ಓಲೇರು ಅಂಚ ಪ್ರಶ್ನೆ ಮಾಡ್ತಂದ್ರೆ ಜನಕ್ಲ ಆತ ನಾರ್ಮಲ್ ಆದ ಚರ್ಚೆ ಮಾಡ್ಬಾರ ಓಕೆ. ಬಟ್ ಈ ರೀತಿಯಾದ ಚರ್ಚೆನೇ ಆವೊಂದುಂಡು ದೆಕ್ ಇಂಚಿನ
ವಿಷಯಗಳಿಗೆ ಪೂರ ಗಮನ ಕೊಟ್ಟು ಏರುಳ್ಳೇರು ನಮ್ಮ ರಾಜಕೀಯದ ದುಡ್ಡು ಕೊಡುವರು ಹೆಜ್ಜೆ ಓಕೆ ಏರಾಯ್ಕ ಪರ್ಟಿಕ್ಯುಲರ್ ಐನ ನಾಯಕರು ಏರುಳ್ಳೇರು ಅಕ್ಲಿ ದುಡ್ಡು ಕೊರುವೇರು ಅವು ಪೂರ ಓಕೆ ಇದೇದು ದುಡ್ಡು ಕೊರಲಿಲ್ಲ ಪೋಯಿನ ಜೀವ ಬರ್ಪುಂಡ ಇಂಚಿನ ಆರ ಬಲ್ಲಿ ಪಂತ್ ಕಟ್ಟುನಿಟ್ಟಿನ ಕ್ರಮ ಅವಡತ್ತ ಕುಡ್ಲ ಸೈಡ್ ಪೂರ ಅವಳ ಸ್ಪೆಷಲ್ ಸಿಟಿಲೇಟೇ ಅಂಚ ಅವನುಂಡು ಬೆಂಗಳೂರು ಬಿಡಿ ಬೆಂಗಳೂರು ಜಾಸ್ತಿ ನಮ್ಮ ಕುಡ್ಲಡ ಅವನುಂಡು ಅದೇ ನಮ್ಮ ಪನ್ಪುನು ದೂರ ಕಡ್ಪುಡ್ನ ಕಷ್ಟಪ್ಪ ಪೊನ್ನುಲೇನು ಊಡ್ದಾಗಲೇ ಅಂಚನೆ ಅಂತಂದುಲೇರು ಬಟ್ ದೂರನ ಇತ್ತೆ ಊರವ್ರು ಇಂಚನಿಸನು ಪಂಡ ದೂರ ಕಡ್ಪುಡ್ನ ಬುಡ್ಚಿ ನಮ್ಮ ಊರುಟು ನಮ್ಮ ಇಲ್ಲರ್ದ ಸುತ್ತಮುತ್ತದಾಗಲೇ ನಮ್ಮ ಬರ ಕಷ್ಟ ಅಂತದ್ದು ನನಗೆ ಇಲ್ಲರ್ದು ಪಿದೈಗೆ ಎಂಚು ಕಡ್ಪುಡ್ನಪ್ಪ ನಮ್ಮ ಮಗಳೇನು ನಂತು ಅಪ್ಪ ಅಮ್ಮ ಯೋಚನೆ ಮಾಡಿ ಮಂಚಿನ ಸಿಚುವೇಶನ್ ಬರ್ತಡು ಈ ಇನ್ಸಿಡೆಂಟ್ ಹೊತ್ತು ಪ್ರತಿಯೊಂದು ಅಪ್ಪ ಮಗಳ ಇಂಚನೆ ಆಯ್ತು ಪಾಪ ಅಲ್ಲಿ ಬಂಟ್ವಾಲಟ್ಟು ಓದೋದಿತ್ತೆ ಜಾಬ್ ಮಲ್ತೋದಿತ್ತಲ್ಲಿಗೆ ಬಸ್ ಸ್ಟ್ಯಾಂಡ್ ಇಪ್ಪನಾಗ ಅವಳ ಕಾಲ್ ಮಲ್ತಲ್ಲ ಅವತ್ತಂದೆ ಇಲ್ಲರ್ತಗಲೇ ಕಾಲ್ ಮಲ್ತದಿಪ್ಪನಾಗ ನಾಯ ಬರ್ತದೆ ಈ ರೀತಿ ಆತು ಮುಂಜಿ ಹೀನಾಯ ಮಾತು ಅಲ್ಲೇನು ಕೊಲೆ ಮಲ್ತೈತೆ ಒಂಜಿ ಮನುಷ್ಯನೇ ಮನುಷ್ಯತ್ವ ಓಡೆ ಮುಟ್ಟ ಪೋತುಂಡು ಓಕೆ ಲವ್ ಓಕೆ ಆಳು ಉಪ್ಪು ಜನ ಪಂಡ ಬುಡ್ತು ಬಿಡಪ್ಪ ಈ ಥರ ಎಂಕ್ ಇಷ್ಟ ಹೆಜ್ಜೆ ನಾನು ಪನ್ನೆಡ್ದು ಬುಕ್ಕ ವಾಪಸ್ ದಾಯ ಬತ್ತು ಟಾರ್ಚರ್ ಕೊರಡು ಪೂರ ಇತ್ಯರ್ಥ ಆಯ್ಬುಕ್ಕ ವಾಪಸ್ ದಾಯ ಅಲ್ಲಿಗೆ ಆ ರೀತಿ ಹಿಂಸೆ ಕೊರಡು ಲವ್ ಮಲ್ತ ಪಂಡದು ಒಂಜಿ ಪ್ರೀತಿ ದಿಕ್ಕುಜಿ ಪಣ್ಣ ಮಟ್ಟಿಗೆ ಆ ನಿಜಾಯಿನ ಪ್ರೀತಿದ ಅರ್ಥನೇ ದೆತ್ತು ಉಡ್ಪೇರು ಆ ಥರದ ಆನಲ್ಲುಳ್ಳೇರು ಪೊಣ್ಣುಳ್ಳೊಳ್ಳೇರು ಬರೀ ಏನು ಒಂಜು ಕಡೆಕ್ಕೆ ಅನ್ಪುಜಿ ರೆಡ್ ಕಡೆಟ್ಲ ತಪ್ಪುಂಡು ದಿಟ್ಟು ಆಯ ಮೆಸೇಜ್ ಮಾಡ್ತೆ ಪಂಡದು ಬಲ್ ಮೆಸೇಜ್ ಮಾಡ್ತೀರ ಬಲ್ ಮೆಸೇಜ್ ಮಲ್ತಲ್ ಪಂಡದು ಆಯನ ಮೆಸೇಜ್ ಮಾಡ್ತಿಟ್ಟು ಒಂದು ಒರಿಯರ್ ತುರಿಯಾಗ ಸಲುಗೆ ಕೊರ್ನಿಡ್ತಾರೆ ನಂಗೆ ಇದು ಪ್ರಾಬ್ಲತ ಓಕೆ ದೆತ್ತ ಮಧ್ಯಾಹ್ನ ತಂದೆ ತಾಯಿ ಅಪ್ಪ ಅಮ್ಮ ಪೋಂಡ ಹೌದಾಯ್ತು ಹಾಕೊಂಡು ಬೇರೆನೇ ರೀತಿಯದ್ದು ವಿಷಯ ಕನ್ವರ್ಟ್ ಹಾಕೊಂಡು ಅವು ಅಲ್ಲಿ ಪಂತೊಳಿ ದುಂಬಾಲಿಗೆ ಅಲ್ಲಿ ಅಪ್ಪ ಮಾಡಿ ಪಂತೊಳಿ ಅಲ್ಲಿ ಅಕ್ಕಟ ಅನ್ನಡ ಪಂತೊಳಿ ತುಂಬು ಬಟ್ ಪಂತು ಗೊತ್ತಿಚ್ಚಿ ದಾದ ಅಂತಂದ್ರೆ ಏರೇ ಗೊತ್ತಿತ್ತು ಆಗ್ಲ ಫ್ಯಾಮಿಲಿ ದಾಯ್ತು ಪ್ರಾತಿಪ್ಪು ಅವಾಗ್ಲೇ ಬುಡ್ ನಾವು ಗೊತ್ತಿಪ್ಪುಜಿ ಬಟ್ ಈತ ಪುರಾಣಕಲ ಅಲ್ಲಿ ಲಾಸ್ಟ್ ಮೂಮೆಂಟ್ ಮುಟ್ಲ ಪಾಪ ಮನಿಪ್ಪಂದಿತ್ತಲ್ಲಿಗೆ ಪನ್ನನೇ ಜನ ಅಮ್ಮನ ಅಲ್ಲ ಕಣ್ಣೀರು ತುನಾಗ ಸಕ್ಕತ್ ಬೇಜಾರಮ್ಮನ ಅಲ್ಲಮ್ಮ ಪಂಡಿರು ಏನು ವಿಡಿಯೋ ಟೊಂಜರು ತುಯ್ಯ ಆಳು ದಾಲ ಪಂತೇಜಲ್ ಎಂಕ್ಲೆಟ ಈ ಥರದ ಒಂದು ವಿಷಯ ಉಂಡು ಎಂಕ್ಲೆ ಗೊತ್ತಿಜ್ಜಂಡು ಲವ್ ಪುರದಾಯ್ತು ಅವು ಪುರ ಉಂಡು ಪಣ್ಣದು ಎಂಕ್ಲೆ ಪಂತೇಜಲ್ ಪಾಪ ನಮ್ಮ ಕಣ್ಣೀರು ಪಡ್ನಾಗ ಕಡೆಗೆ ಮುಟ್ಲೆ ಎನ್ನ ಮಗಳು ದಾಲ ಪಂತೇಜಲ್ ಪಣ್ಣಗೆ ತೊಂಚಿ ಬೇಜಾರು ಹಾಕ್ಬಿಡ್ತೀವಿ ನೆನಪುನಾಗ ತೂನಾಗ ಆ ವಿಡಿಯೋ ಪುರ ನಿಗ್ಲ ಗೊತ್ತಿಜ್ಜಿ ನಿಗ್ಲು ತೂತರ ಇಜ್ಜರ ಪಂಡದು ಆ ಬಸ್ ಸ್ಟ್ಯಾಂಡ್ ಏರ್ಲ ಇಜ್ಜಿರ ಗೊತ್ತಾ ಏರ್ಲ ಒಂಚು ನರಮನೆ ತೋಜಿರು ಏರೋರಿ ವಿಡಿಯೋ ಮಲ್ತ ಅವು ಇಡೀ ಬೈರಳ ಒಂದು ಅತ್ತೆ ಏರ್ತಿಜ್ಜನ ಬಸ್ ಸ್ಟ್ಯಾಂಡ್ ಒಂಚು ನಾಯಿ ಸನತಿಜ್ಜನಲ್ವ ಬಸ್ ಸ್ಟ್ಯಾಂಡ್ ಕೊಲೆ ಮಲ್ತು ಸುಮಾರು ಸಲ ಕರ್ತದೆ ಬುಕ್ ಬಲ್ತುಲ್ಲೇ ಏನು ತಿಕ್ಕಯವನ್ನ ಒಂಜಿ ಇಂದಟ್ಟು ಬಲ್ತು ನಿಪ್ಪು ಇತಾಯ ಅಷ್ಟಾದಂದು ಬಟ್ ఆయన ಗಲ್ಲಿಗೇಡ್ಸೋಡು ಬಂದ ಇಡೀ ಆಲ ಫ್ಯಾಮಿಲಿ ಗೊತ್ತೇ ಮಲ್ತೊಂದುಲ್ಲೇರು ಬುಕ್ಕ ದಾದಾಪುಂಡು ಏರೆ ಗೊತ್ತಿಜ್ಜಿ ದಾದಾಪುಂಡು ನಮ್ಮ ರಾಜಕೀಯ ವಲಯ ಬಹು ರೀತಿಯದವು ಒಂದು ಆಪುಂಡು ಗಲ್ಲಿಗೇಡ್ಸ ಪರಾಯಣ ಇಜ್ಜ ಗೊತ್ತಿಜ್ಜಿ ಅವತ್ತ ಬಗ್ಗೆ ಪುರ ಬಟ್ ನಮ್ಮ ಪನ್ಪುಣ ಈ ಒಂಜಿ ಮುಗ್ಧ ಪೊನ್ನನ ಕೊಲೆ ಆತಂಡು ಈ ಕೊಲೆ ಆಯ್ನ ಆತ ಪೋತುಂಡು ಪೋಯಿನ ಜೀವ ವಾಪಸ್ ಬರ್ಪುಜಿ ನಮ್ಗೆ ದಾಲ ಮಲ್ಪರಗಪ್ಪುಜಿ ನಮ್ಮ ಓಲೋಲೋ ಸ್ಟೋರಿ ತೋದಿತ್ತ ಬೇತೆ ಕಡೆಟ್ಟಿಗೆ ಅಲ್ಲಿರೋ ಕೆರ್ತು ಫ್ರಿಜ್ ದಿಡ್ನಗೆ ಐಟು ದಿಡ್ನಗೆ ಮುಲ್ಪ ದಿಡ್ನಗೆ ಕೆರ್ನಗೆ ನಮ್ಮ ಊರುಟೇ ಇಂಚ ಅವಂತುಂಟು ಸ್ಪೆಷಲ್ ಯಾಪನ್ಪುನು ಕುಡ್ಲಾಟೆ ಅವನುಂಡತ ಅವು ಬೇಜಾರ ನಮ್ಮ ಬೆಂಗಳೂರು ಟೋಪುರ ಸಮ್ಟೈಮ್ಸ್ ಅನಿಸುಂಡು ಈ ಬೆಂಗಳೂರು ಏತು ಸೇಫ್ ಅದ ಒರೋರು ಅನ್ಸುಂಡು ಈ ಥರದ ಇನ್ಸಿಡೆಂಟ್ ತುನಗ ನಮ್ಮ ಊರುಟು ಕರಾವಳಿಟು ಜಸ್ಟ್ ದ್ವೇಷ ಆತೆ ಪ್ರತಿ ಒಂದು ಅಂಚನೆ ಒಂದು ಲಾಸ್ಟ್ ಕೊಂಚ ಕೊಲೆಟ ಅಂತ್ಯ ಆತೆ ಕೊಲೆ ಮಲ್ತಕೊಂಡು ಮುಗಿನ ಕತೆ ಆ ಥರದ ಸಿಚುವೇಶನ್ ಬರ್ತಾನೆ ಪಂಡ ಮನುಷ್ಯನ ಬುದ್ಧಿ ದಾದ ಮಲ್ಪರಲ್ಲ ಪೂಜಿ ಏತುಂಡು ಇಂಚಿನ ಈ ರೀತಿ ಏತೋ ಚರ್ಚೆಲಾತು ಏತೋ ಜನ ಪಾತಿರ್ತಿರು ಏತೋ ಇನ್ಸಿಡೆಂಟ್ಲಾತು ಅಪೋತ್ವ ಐಕ್ ಪರಿಹಾರ ಏತದ ಮಟ್ಟಿಗೆ ತಿಕ್ಕಂಡು ಐ ನಮ್ಮ ಪ್ರಶ್ನೆ ಮಾಡ್ಬಿಡು ಏತೋ ಇನ್ಸಿಡೆಂಟ್ ಆತುಂಡು ಪ್ರತಿದಿನ ನಮ್ಮ TV ಆನ್ ಮಾಡ್ಬಿಡಾಗ ನಮ್ಮ ತೂಪನ್ನೇ ಕ್ರೈಮ್ ಸ್ಟೋರಿನೇ ಬರ್ಕೊಂಡು ಇಂಚಾಂಡಿಗೆ ಆಯಕಿರಿಗೆ ಆಯನ
ಆಲ್ ಕಿರಿಯಲು ಮದಿಮೆಯಂಕ ಕಂಡನಿನ ಬುಡೆತಿ ಫ್ರಿಜ್ ಇರ್ದಿಯಲ್ಲ ಕೆರ್ತು ಕಂಡನಿ ಬುಡೆತಿನು ಫ್ರಿಜ್ ಇರ್ದಿಯೇ ಅವೇ ಇನ್ಸಿಡೆಂಟ್ಗಳು ತೊಗೊಂತಿಲ್ಲ ನಮ್ಮ ಅವಳು ಬೇರೆ ಬೇರೆ ಕಡೆಟ್ಟು ನಮ್ಮ ರಾಜ್ಯನ ಹೊರತುಪಡಿಸಿ ಬೇರೆ ನಮ್ಮ ರಾಜ್ಯನ ಬಿಡ್ತು ಬೇರೆ ರಾಜ್ಯಟ್ಲ ನಮ್ಮ ಇಂಚಿನ ಇನ್ಸಿಡೆಂಟ್ಲು ಕೂಡ ತೊಗೊಂದಿಲ್ಲ ಒಂದು ಅಂಚಿನ ಇನ್ಸಿಡೆಂಟ್ಲು ಬರ ನಮ್ಮ ಊರಿಗೂ ಒಂಥರ ಎಂಚಾದ್ರ ಮಂಡ ಮೋಟಿವೇಟ್ ಮಾಡ್ತಂದಿಲ್ಲ ಅಂತ ತೋಜನೆ ಕೊರಡು ತೂನಗ ಆಂಡ್ ದಾಯ್ತತ್ತಂಡ್ಲ ಕೊಚ್ಚಿತು ಕೊಲೆ ಮಲ್ತನ ಆಂಡ್ ಕತೆ ಮುಗಿಂಡು ಪಂಡದು ಪೋಯಿನ ಜೀವ ವಾಪಸ್ ಬರ್ಪುಜತ್ತ ಸಖತ್ ಬೇಜಾರಾಗುಂಡು ನೆಕ್ಲೆಗ್ ಎಂಚ ಅನಿಸೋದು ಗೊತ್ತಿಜೆ ಈ ಒಂಜಿ ಸ್ಟೋರಿ ಕೇಂದ್ರ ಬಂಟ್ವಾಳ ಟಾಯ್ನ ಈ ಒಂಜಿ ಕ್ರೈಮ್ ನೆನಪುನ ನಿಜಕ್ಕೂ ಬೇಜಾರಾಗುಂಡು ಮುಗ್ಧ ಪೊಣ್ಣು ಲಾವಣ್ಯ ಪಂಡದು ನಮ್ಮ ಲೆಕ್ಕನೆ ನಾರ್ಮಲ್ ಅದು ಪೋದು ಬಸ್ ಸ್ಟ್ಯಾಂಡ್ ಅಲ್ಲಿಗೆ ಎಂಚ ಗೊತ್ತಿತ್ತು ಬರ್ಪೇನೆ ಗೊತ್ತಿತ್ತು ಅಂದು ಅಥವಾ ಅಲ್ಲಿಗೆ ಏತೋ ಟಾರ್ಚರ್ ಚಿತ್ರಹಿಂಸೆ ಕೊರಂದಿತ್ತು ತಿಕ್ಲ ಪಾತಿರ್ಕ ತಿಕ್ಲ ಮೆಸೇಜ್ ಇಟ್ಟು ಕಾಲ್ ಇಟ್ಟು ಮಲ್ ಪಂತು ಅಲ್ಲೇ ಇರಲಿಲ್ಲ ಪನಂತೆ ಅನ್ನಕ ಈ ಥರನೇ ಏತೋ ಬ್ಲ್ಯಾಕ್ ಮೇಲ್ಸ್ ಏತೋ ಕೊಲೆಕ್ಲು ಇಂಚನೆ ಇಂದು ಈ ಥರ ಕಂಟಿನ್ಯೂ ಆದಿಪ್ಪುಡು ಪೊಂಚುಕ್ಲು ಏನು ಪನ್ಪಣವ ಇದು ಏನಂಚು ಪೊನ್ನಾತ್ ಇಂಚಿನ ಪುರ ಇನ್ಸಿಡೆಂಟ್ ಇತ್ತಂಡ ನಮ್ಮ ಕೇರ್ ಎರ್ಕ ಉಳ್ಳಿರ ಅಗ್ಲೇಟ ಪನ್ನುಡು ಅತಂಡ ಡೈರೆಕ್ಟ್ ಪೊಲೀಸ್ ಸ್ಟೇಷನ್ ಹೋಗಿ ಕಂಪ್ಲೇಂಟ್ ಕೊರಡು ಮರ್ಯಾದೆಗೆ ಅಂಚಿತು ನಮ್ಮ ದೆನ್ನಪುರ ಮುಚ್ಚಿದಿಂದ ಎಂಚಾಪ್ನು ಗೊತ್ತಾ ಜಾಸ್ತಿ ಅಗಲು ನಮ್ಮ ಒಪೋಸಿಟ್ ಎರುಳಿರ ಅಗಲು ಜಾಸ್ತಿ ನನ್ನಲ್ಲ ನಿಗಲ ಮಿತ್ತು ದ್ವೇ ಥರ ಬ್ಲ್ಯಾಕ್ ಮೇಲೋ ದ್ವೇ ಥರ ಹಲ್ಲೆನೋ ಪೂರ ಮಲ್ಪೇರು ಅಪ್ಪಗ ನಿಗ್ಲಗ್ಲಿಕ್ಕೆ ಸಲುಗೆ ಕೊರಲೆಕ್ಕಾಪುಡು ದಾಳ ಮಲ್ಪರ ಅಪ್ಪುಜಿ ನಿಗ್ಲಗ್ಲ ಕೈ ಗೊಂಬೆ ಅತಿಪ್ಪರಾತೆ ಸೊ ಏತೋ ಪೊನ್ನುಲಿಪ್ಪೋ ನಮ್ಮ ಊರಿಗಂದತ್ತು ಬೇತೆ ಕಡೆ ಇಟ್ಲಾತೆ ಸುಮಾರು ಪೊನ್ನುಲು ಈ ರೀತಿಯಾದ ಇನ್ನ ಅಂಚಿನ ಒಂಜಿ ಸಿಚುವೇಶನ್ ಅನುಭವಿಸ ಒಂದಿಪ್ಪೇರು ಅಗ್ಲಿಗೆ ಏರಟ್ಟು ಪಂಡೊನ್ನು ಅಂದ್ಲ ಆಪುಂಡು ಅಂಚನೆ ಕೆಲವರು ಪಂಡ್ರ ಅವಂತೆ ಡಿಪ್ರೆಷನ್ಗೆ ಹೋಗ್ನట్లు ಇಪ್ಪೇರು ಬೊಕ್ಕ ಇನ್ನು ನನಲ ಕೆಲವರು ಸುಸೈಡ್ ಮಲ್ತಂದು ಬಿಡುವೇರು ದಾದ ಮಲ್ಪ ನನ್ನ ದಾದ ಮಲ್ಪರ ನಾನು ಏನೆಂಚ ಬದುಕುನ ಒಂದು ಪೊನ್ನುಲೆಗ್ ಬರ್ಪುಡು ವಾ ಪೊನ್ನುಲಾತೆ ಏತು ಗಟ್ಟಿ ಮನಸ್ತ ಪೊನ್ನುಲಾತೆ ಈ ಥರದ ಇನ್ಸಿಡೆಂಟ್ ಬನ್ನಾಗ ದೆನ್ನು ಒಂಜಿ 4 ಜನಟ್ಟ ನಮ್ಮ ಫ್ಯಾಮಿಲಿ ಟ್ರಿಪ್ಪು ಏರಟ್ಲೆಪ್ಪು ಓಪನ್ ಅಂತ ಡಿಸ್ಕಸ್ ಮಲ್ಪಲೇತಾ ಇಂಬೇನಟ್ಟು ತೆಂಗೆ ಈ ಥರ ಪ್ರಾಬ್ಲಮ್ ಆಂದುಂಡು ನಿಂಗೆ ಏರ್ದು ಗೊತ್ತಿಜ್ಜಿ ಮೂರಟ್ಟು ಇಂಚರ ಪ್ರಾಬ್ಲಮ್ ಆಂದುಂಡು ಇದಂಡ ದಾಯ್ತ ಆತಂಡು ನನ್ನ ಫ್ರೆಂಡ್ ಏನಟ್ಟು ತೆಂಗೆ ಇಂಚು ಪ್ರಾಬ್ಲಮ್ ಆಂದುಂಡು ನೀಟದ ಪಂಡ ಐಕ್ ಬೋಡೈನ ಸೊಲ್ಯೂಷನ್ ನಿಕ್ಲೇರ್ತು ಒಂಚೂರು ಬುದ್ಧಿ ಇತ್ತನಗ್ಲು ನಿಗ್ಲಗ್ ಒಪಿನಿಯನ್ ಕೊರುವೇರು ಆ್ಯಂಡ್ ನಿಗ್ಲಗ್ ಒಂಚೂರು ಸೊಲ್ಯೂಷನ್ ಕೊರುವೇರು ಐನಡ್ತಾರಾಗ ನಿಗ್ಲಗ್ ದುಂಬುದ ಸಾದಿ ಮಸ್ತ್ ಈಸಿ ಆಪುಂಡು ಈ ರೀತಿಯಾದ ಪೂರ ಇನ್ಸಿಡೆಂಟ್ ಆರ ಸಾಧ್ಯನೇ ಇಜ್ಜಿ ಓಕೆ ಬರೀ ಪೊಂಡುಲು ಮಾತ್ರತ್ತು ಆನಲ್ಲಾತೆ ನಮ್ಮ ಮಕ್ಳೇನು ಈ ರೀತಿಯಾದ ಕೊಲೆ ಮಲ್ಪೇರು ಪಂಡ ಬೇಜಾರಾಪುಂಡು ಆಯ್ನ ಇನ್ಸಿಡೆಂಟ್ ಆತು ಪೋತುಂಡು ಆ ಪೊನ್ನನ ಫ್ಯಾಮಿಲಿಗೆ ಈ ಒಂಜಿ ಬೇಜಾರನು ಒಂಜಿ ಕಂಟ್ರೋಲ್ ಮಲ್ಪಂಚಿನ ಶಕ್ತಿ ಆ ದೇವರ ಕೊರಡು ಪಂತ ಈ ವಿಡಿಯೋ ಮೂಲಕ ನಾನು ಕೇಳೊಂದಿಲ್ಲ ಇಡೀ ಕರ್ನಾಟಕದ ಇಲ್ಲಡ್ತ ಪ್ರತಿ ಒಂಜಿ ಇಲ್ಲಡ್ತ ಪೊನ್ನುಲ್ಲ ಸೇಫ್ ಆತಿಪ್ಪುಡು ನಮ್ಮ ಬರೀ ಪೊನ್ನುಲೇನು ಮಾತ್ರ ಓಕೆ ಪೊನ್ನು ಅಕ್ಲ ಜಾಗ್ರತೆದಾಗಿ ಇಪ್ಪರು ಪಂಡ್ಲ ಒಂಜೊಂಜಿ ಸಿಚುವೇಶನ್ ದಾಲ ಮಲ್ಪರಗ ಆಪುಜಿ ಒಂಜಿ ಕ್ರೈಮ್ ಆಪುನ ಆ ಎಂಚ ಮುಂಟ ಸ್ಕೆಚ್ ಪಾಡ್ವೆ ಅತಂಡ ಆ ಪೊನ್ನುಲಾತೆ ಎಂಚ ಮುಂಟ್ಲ ಒಂಜಿ ಯುವಕನ ಬಗ್ಗೆ ಆರೋಪ ಮಲ್ಪಲು ಅಯಲಾತೆ ಏತೋ ಒಂಜಿ ಪೊನ್ನನ ಮಿತಿಯತ್ಲು ಏತೋ ಆರೋಪ ಮಲ್ಪೆ ಸೊ ಈ ಥರ ಪುರ ತೂನಗ ಸೊ ದೆನ್ನ ಬಗ್ಗೆ ನಮ್ಮ ಮಸ್ತ್ ಹುಷಾರಾತಿಪ್ಪೊಡು ಪಂಡ್ ನೆನಪುನ ಸೊ ಚೇತನ್ ಕುಮಾರ್ ಪನ್ಪುನ ಆಯ್ನ ಅರೆಸ್ಟ್ ಮಲ್ತದೇರು ಇಂಪ್ಯಾಗ ಗಲ್ಲು ಶಿಕ್ಷೆ ಆವಡುವುದೇ ಇಡೀ ಆಲ್ಮೋಸ್ಟ್ ಕರ್ನಾಟಕದ ಜನತೆ ಪಂಡೊಂದುಲ್ಲೆರು ಅವಳ ಕರಾವಳಿತ ಆ ಪೊನ್ನನ ಲಾವಣ್ಯನ ಒಂಜಿ ಇಲ್ಲಡ್ತಕ್ಲ ಆ ಕಣ್ಣೀರು ದೇವರಿಗೆ ಗೊತ್ತಾವು ದಾಯಪಂಟ ಆ ಇಲ್ಲಡ್ತಕ್ಲೆ ಮಾತ್ರ ಗೊತ್ತು ನಮ್ಮ ಪನ್ಪ ಇಂಚೆಂಚ ಆತಿಪ್ಪು ಇಂಚೆಂಚ ಇಪ್ಪು ಪಂತ ಒಂಜಿ ಅನಿಸಿಕೆನು ಪನ್ಪ ಬಟ್ ಆ ಪ್ರಾಬ್ಲಮ್ ಆ ಬೇಜಾರು ಆ ಇಲ್ಲಡ್ತಕ್ಲಿಗೆ ಮಾತ್ರ ಗೊತ್ತಿಪ್ಪುನ ಆ ಸಿಚುವೇಶನ್ ಹ್ಯಾಂಡಲ್ ಮಲ್ಪಂಚಿನ ಒಂಜಿ ಶಕ್ತಿ ಹಾಕ್ಲಿಕ್ಕೆ ದೇವರ ಕೊರಡು ಪಂತು ಯಾನು ಈ ಮೂಲಕ ಪ್ರೇಯರ್ ಮಂತೊಂದುಲ್ಲೆ ಈ ಒಂಜಿ ಇನ್ಸಿಡೆಂಟ್ ದ ಬಗ್ಗೆ ನಿಖಿಲ್ನ ಒಪಿನಿಯನ್ ನಿಖಿಲ ಕಾಮೆಂಟ್ ಸೆಕ್ಷನ್ ಕಾಮೆಂಟ್ ಮಲ್ಪೊಲಿ ನಿಖಿಲ ಒಪಿನಿಯನ್ ಪಲ್ಲೆ
ಈ ರೀತಿ ಆಯ್ನ ಅಂಚಿನ ವಿಷಯಲು ತಡೆ ಆವಡಾಂಡ ತಡೆ ಕಟ್ಟೋಡಾಂಡ ದಾದಪುರ ಕಾನೂನು ಬರುಡು ಅಥವಾ ದೆತ್ತ ಬಗ್ಗೆ ನಮ್ಮ ಗೌರ್ಮೆಂಟ್ ಆ ರೀತಿ ಆಯ್ನ ಅಂಚಿನ ಕ್ರಮನ ಕೈಗೊಳ್ಳಲು ಪಂಡ್ತು ದೆತ್ತುನುಡು ಪಂದು ನಿಕ್ಲು ಲಪಲ್ನೆ. ಸೊ ಯಾ ಈ ವಿಡಿಯೋನು ಇಡೆಗೆ ನಾನು ಮುಗಿಸ್ತಾ ಉಂಟುಲ್ಲೆ ಪಾತಿರೋಡು ಇತ್ತೆ ಈ ವಿಷಯನ. ಸೊ ಐಕ್ ಬೋಡತೆ ನಾನು ಜಲ್ದಿಯ ವಿಡಿಯೋ ಮಲ್ತಿನ. ಸೊ ಎನ್ನೆಡ್ದ ತಂಡ ಏನು ಪಾತಿರ್ನಿಡ್ದ ತಂಡ ರಾಂಗ್ ಇತ್ತುಂಟ ಕ್ಷಮೆ ಕೊರಲೆ. ಲಾವಣ್ಯ ಪನ್ಪನ ಪೊನ್ನನ ಆತ್ಮಗ್ ಶಾಂತಿ ತಿಕ್ಕಡು ಬಂತು ಯಾನ ಈ ಮೂಲಕ ಕೇಳೊಂದುಲ್ಲೆ. ನಮಸ್ಕಾರ. ನೀರಾಯ ನೆಸ್ಟ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ಇಲ್ಲಿ ಪ್ರಸಾರವಾಗೋ ಎಲ್ಲಾ ವಿಡಿಯೋಗಳನ್ನು ಲೈಕ್ ಮಾಡಿ. ವಿಡಿಯೋ ನಿಮಗೆ ಇಷ್ಟ ಆಗಿದ್ರೆ ನಿಮ್ಮ ಸ್ನೇಹಿತರಿಗೂ ಶೇರ್ ಮಾಡೋದನ್ನ ಮರಿಬೇಡಿ.